ಒಂಜಿ ಜನ ಆಕ್ಚುಲಿ ಬೈದೆ ರಕ್ಷಿತ್ ಶೆಟ್ಟಿಯ Hello, hi, namaskar, sat sri akal, adab, vanakkam, solvelu, namaskara. Welcome to the next episode of Bite to Coffee with VJ Jeevan in association with Lonely Creators and Black and Blue Production. So, nammottige ini namma guest panda ee episode da guest air bandke anodallara namma ತುಳುನಾಡದ ಒಂಜಿ ಗ್ಲಾಮರಸ್ ಬ್ಯೂಟಿ ಇಂದ ಪಂಡ ತಪ್ಪ ಒಂದೆ. So we have with us ಶ್ವೇತಾ ಸಂತೋಷ್. ಹಾಯ್ ಇಂಚ ಕಾಫಿ ಬರಂದುಲ್ಲ ಶೋ ಕೊಂಡೆ ಮಸ್ತ್ ಲಾಯ್ಕೊಂಡು ಎನ್ನ ಕೈಯಾರ ಇರಗೋಸ್ಕರ ಇರ್ ಬರಂದುಲ್ಲ ಬಂದು ಸ್ಪೆಷಲ್ ಆದ ಮಲ್ದಿನ ಕಾಫಿ ಮಸ್ತ್ ಉಂಡತೆ ಉಬ್ಬಿದೆನಾ ಅಂದು ಓ ಮಸ್ತ್ ಲೈಕ್ ಆತಂಜಿ ಐ ಶುಡ್ ಅಪ್ರಿಶಿಯೇಟ್ ಎನ್ನ ಮದ್ಮೆ ಹತ್ತಿನ ಮಾಪಿನ ಪೊಣ್ಣಗ ಹೆಡ್ಡದ 100% ಅದ ಇಂಚಿನ ಕಾಫಿ ಡೈಲಿ ದಿಕ್ಕು ಸುರುವೆ ಕಲ್ಪೋಡ್ ಮದ್ಮೆ ಅವ್ರ ದುಂಬೈ ಕಲ್ಪೋಡ್ ಕಲ್ ದೀತೆ ಯಾನ್ ವೆರಿ ಗುಡ್ ಅದ ಪೊಣ್ಣಗ ಹೆಡ್ಡೆ ಪರ್ಫೆಕ್ಟ್ ಬಕ್ಕ ಅಂತ ಒಂದೇ ತವಗೆ ಪಾತ್ರೆ ಉಂಡು ದಾದಂತ ಕೆಲವು ಮಾತ್ರ ಸರ್ಪ್ರೈಸಸ್ ಇರ ಕೊರ್ರೆ ಉಂಡು. ಸೊ ಈ ತವಗೆ ಪಾತ್ರೆಗೆ ಬಕ್ಕ ಪಾತ್ರೆ ಒಂದು ಈ ಒಂದು ಫನ್ ಚಾರ್ದ ಬಗ್ಗೆ ಒಂಜಿ ಈ ಒಂಜಿ ರೆಡ್ ಲೈನ್ಸ್ ಪಂಪ ಆಫ್ ಕ್ಯಾಮರಾ ಪಂಡ ಆನ್ ಸ್ಕ್ರೀನ್ ಪಂಪ. ಸೊ ದಿಸ್ ಶೋ ಇಸ್ ಜಸ್ಟ್ ಫಾರ್ ಫನ್, ಗಮ್ಮತ್, ಫನ್, ತಮಾಷೆ. ಓಕೆ, ಸೊ ಬೇಸಿಕಲಿ ನಮ್ಮ ಶೋ ಐಡಿಯಾ ಅದ ಪಂಡ. ಸೊ ನಾರ್ಮಲ್ ಇಂಟರ್ವ್ಯೂ ಲಾಗ ಸೀರಿಯಸ್ ಕ್ವೆಶ್ಚನ್ಸ್ ಅಂಚಪುರ ಲೈಫ್ ದ ಬಗ್ಗೆ ಈರ್ದಾದ ಮಾಡ್ದಾರ ಈ ಅಚೀವ್ದಾದ ಮಾಡ್ದಾರ. ನೋ, ವಿಲ್ ಸ್ಪೀಕ್ ಹಿಯರ್ ಅಬೌಟ್ what fun elements you have in your life. ಗಮ್ಮತ್ ದಾದಾತ ನೀರು ಲೈಫ್ ದಾದ ಆವೊಂದುಂಡು ದಾದ ಆಯರಗುಂಡು ಮಾತ ಪಾತೆರ್ಗ ಆಯ್ತು ಒಟ್ಟಿಗೆ ಒಂಜಾತ ಸರ್ಪ್ರೈಸಸ್ ಇರಕಾತೊಂದುಂಡು. ಓಕೆ ತೂಕ ದಾದ ಅಂದ್ರೆ ವೇಟಿಂಗ್ ಅಂಡ್ ವೀಕ್ಷಕರ್ಲ ವೇಟಿಂಗ್ ಇಡಪ್ಲೆ ಒಂಜಾತ ಸರ್ಪ್ರೈಸಸ್ ಉಂಡು ತೂಕ. So, Shwetaka, onjat normal questions can starting off with the normal questions. I'll directly start with the ನಾನು ಶೂಟ್ ಮಾಡ್ಬೇಕಿನಿ ರೆಡಿ ಆದೆ ಬೈ ನಮ್ಮ ಶೂಟ್ ಕ್ಯಾಮೆರಾ direct shoot question. Okay, so onjat normal questions, basic questions. So starting off with the first question of this session actually. So nama actually namat enna neer first ತೂತಿನೋಲು or ಪಾತೆರ್ದಿನೋಲು or enna voice ಕೇಂದಿನೋಲು ತೂತಿನಿ ಎನ್ನ ನೇಬರ್ ನ ಒಂಜಿ ಬರ್ಡೇ ಪಾರ್ಟಿ ಇದೆ ಅಂಡ್ ಈರ್ ಹೋಸ್ಟ್ ಮಂತಂದಿರ್ತಾರೆ ಇರ್ನ ವಾಯ್ಸಿಗೆ ಫಿದಾ ಯಾನೆ ಅರೆ ಒಂದೊಂಜಿ ಜವನಿ ಈತು ಪೋರ್ಲ ಎಂಚ ಪಾತಿರೊಂದುಲ್ಲೆ ಪುನ ಜನರಲಿ ಅವು ಒಂಜಿ ವಾಯ್ಸ್ ಬೇಸ್ ಇರ್ತೇನೆ. ಸೊ ಏನ್ ಬರ್ತೀನಲ್ಲ ತಾನಿ ಬರ್ತೆ ದೆನ್ ಯು ಸೆಡ್ ದಟ್ ಇರ್ ಇಂಚೊಂಜಿ ಕಾಂಟೆಸ್ಟ್ ಮಂತಂದಿರ್ತಾರೆ ದೆನ್ ವಿ ದಟ್ಸ್ ಹೌ ವಿ ಸ್ಟಾರ್ಟೆಡ್ ಎಂಕ್ ಅಂಚೆ ಆಟಿಟ್ಯೂಡ್ ಖುಷಿ ಅಂದೇವು ಡೌನ್ ಟು ಅರ್ತ್ ನಾನು ಜಾಸ್ತಿ ಪುಗರುಜಿ ಪುಗರನ ಬಕ ಮಂಡೆ ಮಲ್ಲೇಜ್ ಕ್ಯಾಮೆರಾ ದದ್ರೋಂತ ಪುಗರನ ಮಲ್ಲೇಜ್ ಬಟ್ ಅಂಚೆ ಎಂಕ್ ಐ ರಿಮೆಂಬರ್ ದಟ್ ಮಲ್ಲೇಜ್ ಇತ್ ಪುಗರ್ ಇರತ. ಓಕೆ, ಎಂಕ್ಲ ನನಕೊಂಡ ಆಕ್ಚುಲಿ ನಾನು ಒಂದು ಗೇಮ್ ಅಡು ಆಕ್ಚುಲಿ ಪಾರ್ಟಿಸಿಪೇಟ್ ಮಾಡಿದ್ದಾರೆ. ನಾನು ಜಾತ್ ಪ್ರೈಸ್ ವಿನ್ ಆಗಿದ್ದೆ ಆ ಗೇಮ್ ದ ಬಗ್ಗೆ ಆಕ್ಚುಲಿ ಪಾತೆರನ್ನ ಬಲ್ಲಿ ದಯಪಂಡ ಒಂಜಿ ಬಲ್ದಿನ ಪೆಟ್ಟುಂಡು ಶ್ವೇತಕ. ಐ ಸ್ಟಿಲ್ ಹ್ಯಾವ್ ದಟ್ ವಿಡಿಯೋ ಇನ್ ಮೈ ಮೊಬೈಲ್. ಇನ್ಸ್ಟಾಗ್ರಾಮ್ ದ ಮೋಸ್ಟ್ಲಿ ಪಾರ್ದ ತೋಜೋ ಓವೇ ಗೇಮ್ ಇಡ್ಲ ಪ್ರೈಸ್ ಮಿಸ್ ಮಾಡ್ತು ಅವ ನಮಕ್ಕೆ ಬರೋದು ಇಲ್ಲ ತಿಕ್ಕದೇನು ಕಲ್ಪಲ ಅಂತ. ಓಕೆ, ಪ್ರೈಸ್ ಮಿಸ್ ಮಲ್ಪುಜಾರ ಅಂಚೆನೆ ಈತ್ ನೆಡ ಒಂಜಿ ಐನ್ ಲೋಟ ಕಾಫಿ ಬರಿಯೋರು ಟೇಕ್ ಐನ್ ರಡ್ ಐನ್ ಲೋಟ ಕಾಫಿ ಬರಿಯೋರು ಕಾಫಿ ಇಟ್ಲ ಆಯ್ಕೊಂಡು ಅರ್ಧ ಕಪ್ ಆಡ್ದೆ ಯಾನೆಂಚ ಕುಲ್ಲು ಅರ್ಧ ಬಂದ್ ಐನ್ ಲೋಟ ಇತ ರಡ್ಡರ ಕಪ್ ಆಂಡ್ ಆಲ್ರೆಡಿ. ಸೊ ಓಕೆ ಶ್ವೇತಕ, ಆನ್ ದಟ್ ನೋಟ್ ಮೂವಿಂಗ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್. ಸೊ ಒಂದೊಂದು ವಿಯರ್ಡ್ ಕ್ವೆಶ್ಚನ್ ಒಂದು ಪನಲ್ಲಿ ವಿಯರ್ಡ್ ಕ್ವೆಶ್ಚನ್. ಸೊ ಇದಾಗ ಒಂಜಿ ಆಪ್ಷನ್ ಕೊರ್ಪ ರಡ್ ಆಪ್ಷನ್ ಒಂಜಿ ಸೆಲೆಕ್ಟ್ ಮಲ್ಕೊಡು. ಸರಿ, ಒಂಜಿ ವಾರ ಈ ಲಾಕ್ ಡೌನ್ ಒಂಜ ಇರಗ ಮಿಯರ್ ಆಪುಜಿ ಒಂಜ ಇರಗ ಕುಲ್ದೆಕ್ಕರ್ ಆಪುಜಿ ರಡ್ಡೆ ಟು ಏನ್ ಸೆಲೆಕ್ಟ್ ಮಾಡ್ಕೊ. ಮಿಯರ್ ಆಪೋಸಿಟ್ ಎಲ್ಲ ಫೈನ್ ಬಟ್ ಕೂಲಿ ತೆಕ್ಕೊಡು ಮೀಪಿನ ಒಂಜಿ ವಾರ ಒಟ್ಪಾರೆ ನೋ ಪ್ರಾಬ್ಲಮ್ ಬಟ್ ಅಂಡರ್ ಇಲ್ಲರೋದು ಇತ್ತೆ ಕೈತಾಯಿ ಉರುಡಲ್ಲಿರೋದು ಸಿ ರಡ್ಲ ಬೋಡು ಬಟ್ ಈ ಆಪ್ಷನ್ ಕೊರ್ನೆ ಐ ಆಮ್ ಸೆಲೆಕ್ಟಿಂಗ್ ಓನ್ಲಿ ದಟ್. ಸೊ ಮಿಯರ್ ಆಯ್ಜಿದಲ್ಲ ಓಕೆ ಬಟ್ ಕೂಲಿ ತೆಕ್ಕಂದೆ ಕುಲ್ಲು ನಾನು ಏ ಕುಡೊಂಜಿ ಆಪ್ಷನ್ ಉಂಡದ ಮಿಯರ್ ಆಯ್ಜಿಡದಾನೆ ಪರ್ಫ್ಯೂಮ್ ಇಜ್ಜ ಎಕ್ಸಾಕ್ಟ್ಲಿ ಐ ಕಾಣಲ್ಲ ಕವರ್ ಅಂದ್ರು ಬಟ್ ಕೂಲಿ ಹಾಲನ ನೋ ವೇಸ್. Okay, so Frank had answer mother. So Kushi and moving on to the next question. So next question one the thing enkla short of a fun aduttana. So weird adina question opened. So irna onji weird aina habit in real life. Weird aina habit ಏನೇ ಇನ್ನ ಒಂಜಿ ಶಾರ್ಟ್ ಟೆಂಪರ್ ಜಾಸ್ತಿ weird ಅಂದೆ ಬಂದ್ಪುಜಿ weird aina boda ಈ ರೇಪಾಣದ ತೂತನ ಪೂರ ತಿನ್ನಗ ಚಾಕ್ ಮುರ್ಕ ತಿಂತೆ ಎನ್ನ ಒಂಜಿ ಭಯಂಕರ ಬ್ಯಾಡ್ ಹ್ಯಾಬಿಟ್ ಎಂಕ್ ಚಾ ಬೋಡೆ ಈವನ್ ಇಟ್ ಇಸ್ ದೋಸಾ ಇಡ್ಲಿ ವಾಟ್ ಎವರ್ ದಾಯ ಕ್ಲಾಪ್ ಪಂಡ ಈತ ದಿನ ಯಾನ್ ಏನೊಂದಿತ್ತ ಈರ್ ಮಾತ್ರ ಅಂದ್ ಯಾನ್ ಮಾತ್ರ ಯಾನ್ ಎನ್ನ ಆಕ್ಚುಲಿ ಪನೋಡಂಡ ಈ ಪ್ಲಮ್ ಕೇಕ್ ಮಾತ ಬರ್ಪುಂಡು ಮಾತ
ಪ್ಲಮ್ ಕೇಕ್ ಚಾಕ್ ಮುರ್ಕ ಯಾನ್ ಅವೇ ಪನ್ಪಿ ನನ್ನ ಮಮ್ಮಿ ಪನ್ಪಿ ನನ್ನದಲ್ಲ ಒರಿದೇನೆ ನುಪ್ಪಗ್ಲ ಚಾಮ್ ಆಯ್ತದು ಅಂತ ಪನ್ಪಿ ಪ್ಲಮ್ ಕೇಕ್ ಚಾಕ್ ಮುರ್ಕದ್ ವರ ತಿನ್ನೆಗೆ ಎಂಕ್ ಸತ್ಯ ಮಸ್ತ್ ಇಷ್ಟ ಮಾತ ಯಾನೆಂದಿನ ಯಾನ್ ಉರಿ ಇಂಚ ಇಚ್ಚಿ ಯಾನಲ್ಲ ಹಾಯ್ ಬಾಯ್ ಕೇರತ ಒಂಜನ ಚಾ ತೊಟ್ಟುಗು ಮಸ್ಟ್ ಟ್ರೈ ಅವ ಎಡ್ಡೆ ಹಾಕೊಂಡು ಸೊ ಓಕೆ ಚಾತ್ತ ಅಂಡ್ ಪ್ಲಮ್ ಕೇಕ್ ಪಾತಿರ ವಿಯರ್ಡ್ ಹ್ಯಾಬಿಟ್ ಅಂಡ್ ಪೂರ ಅಂಡ್ ಓಕೆ ಸೊ ಈರ್ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ ಈರ್ ಇತ್ನೆಟ ಪಂತಿನ ಲಾಸ್ಟ್ ಲೈ ಅಂಡ್ ಮಲ್ಲ ಸುಳ್ಳು ಮಲ್ಲ ಸುಳ್ಳು ಇತ್ನೆಟ ದಿಸ್ ವಿಲ್ ರಿವೀಲ್ ಮೈ ಸುಳ್ಳು ಐಕ್ಯತ ಶೋ ಓಕೆ ಮಲ್ಲ ಸುಳ್ಳು ಇಟ್ ಇಸ್ ಫಾರ್ ಮೈ ಮಮ್ ಪಬ್ ಗಿಡಮುಟ್ಟ ಪೋದಿತ್ತು ಸೊ ಗಿಡಮುಟ್ಟ ಪೋದಿತ್ತು ಪೋದಿಪ್ಪನ ಎನ್ನ ಲೈಫ್ ಅಪ್ಪಗ ಎಂಟೈರ್ ಸುಳ್ಳು ಲೈಫ್ ಪಂತಿನೆಡ್ ದುಂಬು ಪೋದಿತ್ತು ಜಿ ಸೊ ಮೆಗ್ಗೆನ ಬರ್ಡೇ ಇತ್ತು ಆನಿ ವಿ ಟೋಲ್ಡ್ ದಟ್ ವಿ ಆರ್ ಗೋಯಿಂಗ್ ಔಟ್ ಫಾರ್ ಅ ಡಿನ್ನರ್ ಓಕೆ ಸೊ ಮೆಗೆಲ್ಲ ಬಂತು ಜಿಂಗ್ ಪಬ್ ಬೋಪಿನಿಂದ ಕಂಡನಿ ಗೊತ್ತಿತ್ತು ಹಾ ಅರೆ ಗೊತ್ತಿತ್ತು ಅರೆಗೆ ಬನ ಇಟ್ ಈಸ್ ಲೈಕ್ ಎಂಚ ಬನಾಗ ಮದ್ದಿಮೆ ಆಯ್ಬೋಕ ಇದ ಮುಟ್ಟ ನಾನು ವೈಕ್ಲೆ ಸ್ಟಾಪ್ ಮಂದಿದೆ ಸೊ ಅರೆಗೆ ಐಡಿಯಾ ಉಂಡು ಮೆಗ್ಗೆ ಹೊಟ್ಟೆಗೆ ಪೋಂಡ ಮುಖಲದ ಅದೆಲ್ಲ ಕೀಟಪತಿ ಉಪ್ಪು ಸೊ ಇಟ್ ಇಸ್ ಲೈಕ್ ದಟ್ ಸೊ ದಟ್ ವಾಸ್ ದ ವಿಯರ್ಡ್ ಬನ ಅಕ್ಲಿ ಪಂತಿನಿ ಜಿಲ್ಲದಕ್ಲಿ ಹೋದ್ ಬರ್ತದ್ರು ಪೂರ ಅದು ಪಿಕ್ಚರ್ಸ್ ಅಪ್ಲೋಡ್ ಮಾಡಿತ್ತ ಎನ್ನ ಡ್ಯಾಡಿ ಸ್ಟೋರಿ ಟೂಪೆ ಇದೆಲ್ಲಿದು ಎಲ್ಲಿಗೆ ಹೋದದ್ದು ಊಟ ಮಾಡೋದಲ್ವಾ ಬಾಟಲ್ ಉಂಟಲ್ಲಿ ಅದು ಡಿನ್ನರ್ ಅಲ್ಲಿ ಅಪ್ಪಗೆ ದಾದ ಸುಳ್ಳು ಬಂಡೆ ಸುಳ್ಳು ಪಂದಾಗ ಮೆಗ್ಗೆ ಪಂಡೆ ಲಾಂಡ ಮೆಗ್ಗೆ ಪಂಡೆ ಅವಳು ಇಲ್ಲಿ ತನಕ ಹೋಗಿರ್ಲಿಲ್ಲ ಸೊ ಐ ಟುಕ್ ಹರ್ ಟು ಪಬ್ ಅಂಡ್ ಇಟ್ ವಾಸ್ ಮೈ ಬರ್ಡೇ ಸೊ ಇಟ್ಸ್ ಓಕೆ ಡನ್ ಸೊ ಇನಿ ಬಾಟಲ್ ಇಜಿ ನಿಂಜಿ ಕಾಫಿ ಕೊಡ್ತೆ ಸದ್ಯಗೆ ಸೊ ಅವು ಸುಳ್ಳು ಬಂದಿನ ನೆನಪುಂಡು ಐತ ಬೊಕ್ಕ ಮಸ್ಸತಿ ಪಬ್ ಬೋರಿಗೆ ಉಪ್ಪನಾಗ ಸುಳ್ಳು ಬಂತ ಎಂಗುಲು ಪನ ಫ್ರೆಂಡ್ಸ್ ಎಂಗುಲು ಜೈನಾಜಿ ಜನ ಫ್ರೆಂಡ್ಸ್ ಎಂಗುಲು ಫೋನ್ ಸುಳ್ಳು ಪನಂದಿನ ಜನ ಅಲ್ಲೇರ ಆತೆ ಅವೇ ಸೊ ಅವೇ ಕ್ವೆಶ್ಚನ್ ಕೂಡ ಒಂದು ಕ್ವೆಶ್ಚನ್ ಇತ್ತು ಸೊ ಲಾಸ್ಟ್ ಲೈವ್ ಒಂದು ಲಾಸ್ಟ್ ಲೈವ್ ಅಂಚ ಲಾಸ್ಟ್ ಮಸ್ತ್ ಪಂತ ನಾ ಜೋಕುಲು ಇಲ್ಲದ ಇತ್ತೆ ರೀಸೆಂಟ್ಲಿ ಲಾಸ್ಟ್ ಬನ್ನ ಇನಿಲ ಅದು ಪಂಡ್ರೆ ಇತ್ತೆ ಸುಳ್ಳು ಬಂದು ಇನಿ ಅದು ಕೋಡೆ ರಾತ್ರಿ ನಮ್ಮ ಮಗಲೇ ಪಂಡೆ ನಿಕುಲ್ ರಜ್ಜನನೆ ಅಂತ ದತ್ತು ಕಂದಿನಿ ಎನ್ನ ಜೋಕುಲತ್ತು ನಿಕುಲ್ ಅಂತ ಬಿಕಾಸ್ ಅಗಲನ ಕಂದಿನ ಪನ್ಪುರ ಹಿಡಿದ ಬೊಲ್ಲಡು ಬಡಿ ಬಿಕಾಸ್ ಅಗಲನ ಪಾದನ ಕೇನುಜು ಓಕೆ ನೀರ ಕಂಡನಿ ಸೆಕೆಂಡ್ ಏನನ್ ಗಿಡತ ಬರ್ತಾರೆ ಇಜ್ಜಿ ಅವಲ್ ಕೋಡೆ ಆನಿವರ್ಸರಿ ಆನಿಂಗಲ್ಲ ಓಕೆ ಇನಿ ಡಿವೋರ್ಸ್ ಆಗ್ಬಿಡು ಸೊ ಓಕೆ ಕೂಲ್ ಕಂಡನ ಬಗ್ಗೆ ಪಾತ್ರ ಅಂದತ್ತ ಅಂಡ್ ಒಂದು ಸರ್ಪ್ರೈಸ್ ಉಂಟು ಬಂದಿತ್ತು ಸೊ ಸರ್ಪ್ರೈಸ್ ಆಕ್ಚುಲಿ ದಾದ ಬಂಡ ಒಂದ್ ಎಂಕಿಲ್ಲ ಶೋಟ್ ಎಂಚ ಬಂಡ ರಿಸರ್ಚ್ ಟೀಮ್ ಉಂಡು ಸೊ ಒಂಜಾತ್ ಬ್ಯಾಕ್ ಗ್ರೌಂಡ್ ಕೆಲವು ಮಾತ ಕಿತಾಪತಿದವೆಲ್ಲ ಮಲ್ಪ ನಮ್ಮ ಓಕೆ ಸೊ ವಿಷಯ ದಾದ ಬಂಡ ಒಂಜಿ ಜನ ಆಕ್ಚುಲಿ ಬೈದೆ ರಕ್ಷಿತ್ ಶೆಟ್ಟಿ ಬಿಕಾಸ್ ಯಾನ್ ರಕ್ಷಿತ್ ಶೆಟ್ಟಿನ ಫ್ಯಾನ್ ರಕ್ಷಿತ್ ಶೆಟ್ಟಿ ತೂವೊಂದು ಮಿನಿಟ್ ಇತ್ತಡ ಓಲ್ಲ ಬೈ ಚಾನ್ಸ್ ತೂವೊಂದು ಇತ್ತಡ ನೆಕ್ಸ್ಟ್ ಶೋಕ್ ಬಾಲೆ ಅವೆ ಗೆಸ್ಟ್ ಅದು ಪ್ಲೀಸ್ ಡು ಯಾನೇ ಬರ್ಪೆ ಕುಡನ್ಸದಿ ಇದಕ್ಕೆ ಕಾಫಿ ಅಂತ ಮಲ್ಲ ಲೋಟೆಡ್ ಬರ್ಪೆ ಬೋಡಂಡ ಪ್ಲೀಸ್ ಬಾಲೆ ಸೊ ರಕ್ಷಿತ್ ಶೆಟ್ಟಿ ಬೈಚರ್ ಓಕೆ ಅರೇನ್ ಗುಡ್ ರಕ್ಷಿತ್ ಶೆಟ್ಟಿ ಆಕ್ಚುಲಿ ದೈ ಫೇವರಿಟ್ ಇದೆ ನಮ್ಮ ಊರ್ದ ಜನ ನಮ್ಮ ಊರ್ದ ಜನ ಒಂಜಿ ಎಂಗ್ ಮಸ್ತ್ ಇಷ್ಟ ಟಿಕ್ ಈ ಜನಲ್ಲ ಅಂಡ್ ಈ ಜನಲ್ಲ ಟಿಕ್ ಬಂದೆ ಓಕೆ ಅಂಡ್ ಹ್ಯಾಂಡ್ಸಮ್ ಇರ್ಬೇಕು ಹ್ಯಾಂಡ್ಸಮ್ ಈ ಜನ ಟಿಕ್ ಓಕೆ ಸಿಂಪ್ಲಿಸಿಟಿ ಮಾತಾಡಲ್ಲ ಎಡ್ಡೆಡ್ ಪಾರ್ಟ್ ಯಾ ಐ ನೋ ಇಟ್ ವೆರಿ ಓಕೆ ಆತ ಸಿಮಿಲಾರಿಟಿ ಇತ್ತಿನ ಕೂಡ ರಕ್ಷಿತ್ ಶೆಟ್ಟಿ ಏನಪ್ಪ ದಿಸ್ ಇಸ್ ಸಮಥಿಂಗ್ ಶಾಕಿಂಗ್ ಅಂಡ್ ಬಿಕಾಸ್ ರಕ್ಷಿತ್ ಶೆಟ್ಟಿ ಇಸ್ ಒನ್ ಅಂಡ್ ಓನ್ಲಿ ಸೊ ಇತ ಬನ್ನಗಿರೆಂಚ ಬರ್ತಾರೆ ಯಾನ್ ಗಾಡಿ ಬರ್ತಾರೆ ಇನ್ನು ಹಸ್ಬೆಂಡ್ ಇಲ್ಲ ಇರ್ತಾರೆ ಜೈ ಇರ್ತಾರೆ ಕರೆಕ್ಟ್ ಎಂಗಲ ಪ್ಲಾನ್ ಪ್ರಕಾರ ಅವ್ರ ಜತ್ತು ಕೊಡು ಇರ್ ಬತ್ತಿನ ಯಾರು ಗೆಟಪ್ ಲಕ್ಕದು ಪಿದಾರ್ದು ಓಕೆ ಸೊ ಈಸ್ ಡೌನ್ ಆಕ್ಚುಲಿ ಡೋಂಟ್ ಟೆಲ್ ಮೀ ಯು ಆರ್ ಸೊ ಪ್ಲಾನಿಂಗ್ ಸಮಥಿಂಗ್ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ವಿ ಹ್ಯಾವ್ ವಿತ್ ಅಸ್ ಶ್ವೇತಾ ಸಂತೋಷ್ ಒಂದು ಕೇಂದ್ರ ಅಂಡ್ ನಿಜವಾಯಿನ ಸಂತೋಷ್ ಏರ್ ಬಂದು ತೂತರ ಫ್ರೇಮ್ ಸೊ ಇನಿ ನಮ್ಮ ಪ್ರೋಗ್ರಾಮ್ ಸಂತೋಷ್ ಇರ್ಲ ಬಾಯಿದ್ದಾರೆ ಸೊ ಸಂತೋಷ್ ನಾನು ಮೋಕೆಡ್ ಪ್ರೀತಿಡ್ ಈ ಒಂಜಿ ಪ್ರೋಗ್ರಾಮ್ ಗೆ ವೆಲ್ಕಮ್ ಮಾಡ್ತಂದ್ರೆ ಶಾಕಿಂಗ್ ವೆರಿ ಶಾಕಿಂಗ್ ಸೊ ಓಕೆ ಸಂತೋಷ್ ಅಣ್ಣ ವೆಲ್ಕಮ್ ಟು ಮೈ ಶೋ ದಟ್ ಈಸ್ ಬೈಟ್ ಟು ಕಾಫಿ ವಿತ್ ಬಿಜೆ ಜೀವನ್ ಸೊ ಒಂಜಿ ವಿಷಯ ಪನೋಡೆ ಸೊ ಯಾನ್ ರಿಕ್ವೆಸ್ಟ್ ಮಾಡ್ತೀನೆಕ್ ಇಂಚ ಸರ್ಪ್ರೈಸ್ ಕೊರ್ರ ಉಂಡು ಪನ್ನೆಕ್ ಈ ಯಾನ್ ಕೇಂದ ಎರಡು ಡ್ರಾಪ್ ಮನ್ ಬರೆ and he said like I'm sleeping and all that ಆತ ಸುಳ್ಳು ಬಂದೆ ಇನಿ ಜೀವನನ್ ಬಿಟ್ರೆ ಓ ಆಪ್ಷನ್ ಇದೆ ಗೊಂಜಿ ಜೀವನ್ ಬೋಡ ಯಾನ್ ಬೋಡ ಸೆಲೆಕ್ಟ್ ಒನ್ ಪ್ಲೇ ಇದೆ See, the thing is that we have to keep some surprise. ಯಾ ಇರೆಗೋಸ್ಕರ Surprise ಅದು ಜೀವನ್ ಬೋಡ ಯಾನ್ ಬೋಡ ಒಂದು ಇರೆಗೋಸ್ಕರ ಸರ್ಪ್ರೈಸ್ ಪ್ಲಾನ್ ಮಾಡಿದ್ರು ಸೊ ಆಫ್ ಕೋರ್ಸ್ for that forgive man pode no problem ಓಕೆ ಮಲ್ಲತ್ತು ಸೊ ಸಂತೋಷ್ ಅಣ್ಣೆ ಫಸ್ಟ್ ಟೈಮ್ ಫ್ರೇಮ್ ಬೈದಾರೆ ಯಾನ್ ಪನ್ನೆಗೋಸ್ಕರ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸಂತೋಷ್ ಅಣ್ಣ ಬತ್ತಿನಕ್ಕೋಸ್ಕರ ಶ್ವೇತಕ್ಕೆ ಥ್ಯಾಂಕ್ ಯು ಪನ್ನೋಡು ಒಂದು ಇಜ್ಜಿ ನಮ್ಮನೆ ಜನ ಸೊ ಸಂತೋಷ್ ಅಣ್ಣ ಊರಿಗೆ ಬರ್ತದೆ ಟೈಮ್ ಮಾಡಿ ನಾನು 8 months 8 months ಊರಿಗೆ ಬರ್ತದೆ ಸೊ ಬೇಸಿಕಲಿ ಆಸ್ಕಿಂಗ್ ಸೊ
ಶ್ವೇತಕ್ಕನ ಬಗ್ಗೆ ಮಾಡಲಿಂಗ್ ಇಡು ತೂದುಪ್ಪೇರು, ಹೋಸ್ಟಿಂಗ್ ಇಂಚ ಮಲ್ಪೇರು ಅಂತ ತೂದುಪ್ಪೇರು. ಸೊ ಆಸ್ ಅ ಆಂಟರ್ಪ್ರನರ್ ಇಂಚ ಒಳ್ಳೆರ ಗೊತ್ತಿತ್ತು, ಗ್ಲಾಮ್ ಸ್ಟುಡಿಯೋ ಇಂಚ ಒಳ್ಳೆರ ಗೊತ್ತಿತ್ತು. ಸೊ ಬೇಸಿಕಲಿ ಸಂತೋಷ್ ಅಣ್ಣ ಬತ್ತುಪ್ನಾಗ ಪರ್ಸನಲ್ ಕ್ವೆಶನ್ಸ್ ಗೆ ನೋಡಪ್ಪ. ಸೊ ಸಂತೋಷ್ ಅಣ್ಣ ಎಕ್ಸ್ಪೆಕ್ಟೆಡ್ ಶ್ವೇತಕ್ಕ ಆಸ್ ಅ ಬೊಡೆದಿ ವೈಫ್ ಇಂಚ. this is As a wife? even I want to know. Yeah, I want to know. ನಿಜ ನೋಡು ಮತ್ತೆ ನಮ್ಮ ಶೋ ಒಂಜಿ ದೈವನಗ ಆ ರೇಪಲ ಆನ್ ಕ್ಯಾಮೆರಾ ಬೈದಿದ್ದಾರೆ. This is the first time he is coming. I'm very happy. ಇತ್ತು ಗೊತ್ತಾಗ್ಬಿಡು ದಾದೊಂದು ಆಫ್ ಕ್ಯಾಮೆರಾ ಕೆಲವು ಮತ್ತೆ ಹಿಂಗೆ ಕಾಲ್ಡ್ ಪಂಡೇರು ಅವೇನಿತ ಪಂಡೇರು ಆನ್ ಕ್ಯಾಮೆರಾ ಬಂದಿದೆ ಆನ್ ಕ್ಯಾಮೆರಾ. ಆಕ್ಚುಲಿ ಬುಡೇದಿ ಪನ ಆಕ್ಚುಲಿ ಎಂಕಲ್ನ ಮದ್ಮೆ ಎನ್ನ ಲೆಕ್ಕೊಡು ಎನ್ನ ಸೈಡೆಡ್ ಲೇಟ್ ಬಟ್ ಅಲ್ಲ ಸೈಡೆಡ್ ಬ್ಯಾಗ್ ಅಂತಂದ್ರೆ. ಸೊ ಜಸ್ಟ್ ಶಿ ಕಮ್ ಔಟ್ From college. ಕಾಲೇಜ್ ಅದಾಗ ರಪ್ಪ ಮ್ಯಾರೇಜ್. ಬೇಸಿಕಲಿ ಶಿ ಡೋಂಟ್ ನೋ ಹೌ ಟು ಕುಕ್ ಅಂಡ್ ಆಲ್. ಓಕೆ ಕುಕಿಂಗ್ ದ ಇಶ್ಯೂ. Cooking the issue. But ಅಂಚ No, this is not done. He asked, "Budedi enchageni cooking na kenu ಕುಕಿಂಗ್ ಇರೋದು ಬೊಡೆದೆ ಮಾಡ್ಕೊಂಡ ಇಲ್ಲದ ವೇಲದಾರ ಮಾಡ್ಕೊಂಡ. You complete the sentence. ಆತಿ ಬಕ್ಕದಾಲೇಜ್ ಬನಗ ಬುಡೇದಿ ನೆಟ್ಟದಲ್ಲ ಕಂಪ್ಲೇಂಟ್ ಪಂಪಿನ ಚಿನ್ನದಾಲೇಜ್. So itte cooking skills ಗೆ rating ಇಟ್ಕೊರಲಿ ಇರೆಗೆ. ಇತ್ತದ ರೇಟಿಂಗ್ 10 ನೋಡಿ ರೇಟಿಂಗ್ ಒಂಜಿ 9 ಕೊರಲಿ. 9 ಕೊರಲಿ. ಅದೇ ಪನಗ Crown ಯೂಟ್ಯೂಬ್ ಕನ್ಲೇನ? ಹೆಲ್ಪ್ ಮಾಡ್ತೊಂದುಂಡಕ ಯೂಟ್ಯೂಬ್ ತೂದು ಕರೆಕ್ಟ್. Crown kanleena. ಓಕೆ ಇತ್ತದಕ್ಕೇನ ಆಬ್ವಿಯಸ್ ಇತ್ತ ಮದ್ವೆ 10 ವರ್ಷ ಅಂಡ್ ಕೋಡೆಗ್ ಫಸ್ಟ್ ಆಫ್ ಆಲ್ ವಿಶ್ ಯು ಅ ವೆರಿ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ. Thank you so much. 10 ವರ್ಷ ಮದ್ವೆದ ಕಂಪ್ಲೀಟ್ ಮಾಡ್ಲೇರು. Thank you. ಸೊ ಯಾ ಇತ್ತದಕ್ಕೇನ್ ಇರ್ದು ದುಂಬುದ ಕುಕಿಂಗ್ ಉಂಟು. ಸ್ಟಾರ್ಟಿಂಗ್ ಅಕಾರ್ಡಿಂಗ್ ಟು ಮೀ ಐ ಥಿಂಕ್ ಆನಿ ಒಂಜಿ ಕರಂಚ್ ದಿನ Oh shit. ಈ ಮೇ ಪೂರ ಬಂತಿರ ಕರಂಚ್ ದಿನ ಬ್ರೆಡ್ ಅಂಡ್ ಬಟರ್ ಕೊಡ್ತೇವೆ ಮದ್ವೆದ ಸ್ಟಾರ್ಟಿಂಗ್. ಸೊ ಐಕ್ ರೇಟಿಂಗ್ ಕೊರಡಂಡ ದಾದ ಬಂತ ಅವೇ ಐಕ್ ರೇಟಿಂಗ್ ಕೊರ್ಪಿಲಕ್ಕೆ ಜೊತೆ ಪನಗ ಯಾನ್ ಫಸ್ಟ್ ಡೇ ಸ್ಟಾರ್ಟಿಂಗ್ ಡೇ ಪನ್ಲಕ ಆ ಯಾಂದಾಲ ರಿವೀಲೆ ಮಂತ ಜಿ ಹಸ್ಬೆಂಡ್ ನನ್ಲ. ಓಕೆ ಆ ಕ್ವೆಶ್ಚನ್ ಎಂಕಲ ಬರುಡು. ಐ ಆಮ್ ವೇಟಿಂಗ್ ಫಾರ್ ದಟ್. just she come out from the College, college. yeah. So basically ಮಮ್ಮಿ ಅಂತ ಮೋಕೆಡು ಮಮ್ಮಿ ಡ್ಯಾಡಿ ಮೋಕೆಡ್ ಒತ್ತಿ ಮಗಲತ ಮಗಲತ ಪಾಪದ ಬಾಲೆ ಗುಡ್ಸನೆ Agent, ಗೋಪಿ photo. ಕಿಚನ್ ಪೋಂಡವಲ್ಲ ಕಪ್ಪಾವು ಕಪ್ಪಾವು Oh please. ಮೇಬಿ ಅಂಚ ಪುಗೆಕ್ವಿ. ಸೊ ಫಸ್ಟ್ ಮದ್ಮೇದ ಅಡೆ ಪೋಯಿ ಒಕ್ಕ ಒಂಜಿ ಬ್ರೇಕ್ಫಾಸ್ಟ್ ಒಂಚೂರು ಕರ್ಚಿದೆ ದನ ಏಪದ ಸ್ಟೋರಿ. ಅವೇ ಯಾಪದನೆ ಬೋರ್ಡ್ ಎಂಗ್ಲೆ ಏಪದ. ಇತ್ತದ ಎರೆಗ್ ಬೋರ್ಡು ನಿಕ್ಲೆ ಇತ್ತದ ಸ್ಟೋರಿ ಬೋರ್ಡೆ ಬೊಕ್ಕಗೆ ಏನ್ That is long back. ತುಂಬುದಕ್ಕೆ Whoever is seeing please ಅರ್ಥ ಅಂತ ಲಿಂಕ್ ಕುಕಿಂಗ್ ಮಾಡ್ಕೊಂಡು. Okay, That is long back. ತುಲೆ ಆಫ್ ಸ್ಕ್ರೀನ್ ಲ ಕಂಡ ನಿಮ್ ಪಾತ್ರ ಬುಡ್ ಪೂಜರ್ ಇಲ್ಲ No. ಆನ್ ಸ್ಕ್ರೀನ್ ಲೇತ ಪಾತ್ರ ಬುಡ್ ಒಂದಿಜ್ಜರ್ ಕಂಡ ನಿಮ್. Okay, zip. Done. ಪನ್ಲೆ ಸಂತೋಷ ಈರ್ ಪನ್ಲೆ ಸೊ ಅಂಚ ಏನಾಂಡ್ ಹೆಂಗ್ ಪರ್ಸನಲಿ ವಾಟ್ ಐ ಫೆಲ್ಟ್. ಸೊ ಇನಿ ಬತ್ತಿನಿ ಸ್ಟಾರ್ಟಿಂಗ್ ಟ್ರಬಲ್ ಪೂರ ಪೂಣತೆ. Of course. ಸೊ ಯಾ ನಾವೇನು ತಿಂಡೆ ಹ್ಯಾಪಿಲಿ ದೆನ್ ಐ ಜಸ್ಟ್ ಡೋಂಟ್ ವಾಂಟ್ ಟು ಶೋರ್ ದಟ್ ಅಂಚ ಆತನ ಇಂಚ ಆತನ ಪಂಡ್ರೆಜ್ ಡೇ ಬೈ ಡೇ ದಟ್ ವಿಲ್ ಇಂಪ್ರೂವ್ ಅರು Yeah. ಅವು ತಿಂದು ಬತ್ತ Yeah, ಲೈಕ್ I must appreciate that. Yeah, he has done it. Okay, zip. ಲೈಕ್ ಆಗ್ತದೆ ಪನುಡೆ ಆಪು ಬೇರೆ ಆಪ್ಷನ್ ಇಜ್ಜಿ ಬೊಡೆದಿ ಕಂಚದ ಕೊಂಡಲ್ಲ ಲಾಯ್ಕ್ ಆತಂಡೆ ಎಲ್ಲ ಮಂತ್ ಕೊರಡದ ನಿನ್ನ ಲೈಫ್ ಸೆಟ್ ಟೆನ್ಷನ್ ಇಜ್ಜಿ ದೈವನ ಈ ಆಲ್ರೆಡಿ ಪೂರ ಕುಕಿಂಗ್ ವಿಕಿಂಗ್ ಪೂರ ಕಲ್ದ ಸೊ ಅಲ್ಲಿ ಮನ್ ಬಂದಿಕ್ಕಲ್ಲ ಜೀವನದ ಮದ್ವೆ ಅಪಿನ ಪೊಣ್ಣು ಸೆಟ್. ಅಂಚನ. Okay. So moving on to the next question. So ಸಂತೋಷ ಅಣ್ಣ ಇರ್ಬತ್ತಿನ ಮಸ್ತ್ ಖುಷಿ ಅಂಡ್. ಸೊ ಒಂಜಾದ ಕ್ವೆಶ್ಚನ್ಸ್ ಇಂಚನೆ ನಿಖಲ್ನ ಬಗ್ಗೆ ಪಾತಾರ ಐಟಿ ಎನ್ನನೆ ಬುರಾಯಿ ಮಂತ್ಲೆ ನಿಕ್ಕು. ಆಫ್ ಕೋರ್ಸ್ ಇರ್ನ ಮಲ್ಪೋಡೆ ಯಾಂಕ್ ಒಂಜಿ ಸಂತೋಷ್ ಅಣ್ಣನ ಬುರಾಯಿ ಮಲ್ಪರೆ ಆಪುಜಿ ಬಿಕಾಸ್ ಹಿ ಇಸ್ ಮೈ ಗೆಸ್ಟ್ ಟುಡೇ. ಈ ಆಕ್ಚುಲಿ No, ನಮ್ಮನೆ ಜನ ಹಿಂಗ ಅವೇ ಖಾಲಿ ಪೋಸ್ಟೆಡ್ ಮಾತ್ರ ಅವ್ರನ್ನ ಫೋಟೋ ಪಾರ್ದೀನಿ. ಇನ್ನೈತೆ ಆಕ್ಚುಯಲ್ ಗೆಸ್ಟ್ ಇರ್ ಗೊತ್ತುಂಡೆ ಮಿಸ್ಟರ್ ಸಂತೋಷ್. ಚೀಟರ್ಸ್. ಆ ಸೈಡ್ ಇಡ್ಕುಲ್ಲದಿನ ಅರೆ ನಡು ಇಡ್ಕುಲ್ಲದ ಐಟೆ ಗೊತ್ತಾಗ್ಬಿಡತ್ತ. ಓಕೆ ಸೊ ಇನ್ನಿತ್ತ ಗೆಸ್ಟ್ ಒಂಜಾತ್ ಪಾತಿರ್ಗ ಸೈಡ್ ದಾರೇನೋ ಅಂತ ಸೈಡ್ ಗುಡ್ಕ. ಹಾ ಏನಿಲ್ಲದೆ ಫ್ರೇಮ್ ಇಡು. ಓಕೆ ಒಂಜಿ ವಿಷಯ ಸಂತೋಷ ಅಣ್ಣ ಶ್ವೇತಕ್ಕನ ಬಗ್ಗೆ ಇಷ್ಟ ಬಂದಿನ ಒಂಜಿ ವಿಷಯ ಕಾಫಿ ನೆತ್ತಿಗೆ ಬಾಬಣ್ಣ ಕಾಫಿ ನೆತ್ತಿಗೆ ದಾದಾ ಅಲ್ಪಡು ಜಾನ್ ಚಪ್ಪರ ಚಾನ್ಸ್ ಇಜ್ಜಿ ದಾದ ಇಷ್ಟ. ತುಮಾರು ಯಾನು ಹೆಂಗ್ ಕನ್ಫ್ಯೂಸ್ ಆವಂದುಂಡು ಯಾನು ಸಂತೋಷ್ ಅಣ್ಣಕ್ಕೇನು ನಾ ಶ್ವೇತಕ್ಕ ಪನ್ಲೆ ಸಂತೋಷ ಈರ್ ಪಾತಿರೋ ನೀನು ಇಷ್ಟ ಬಂದಿನ ಬಂದಾಗ ಇಷ್ಟ ಬಂದಿನ ಚಿನ್ನದಾಲಜಿದೆ. ದ ಥಿಂಗ್ ಇಸ್ ದಟ್ ಅಲ್ಲ ಇಲ್ಲಡ್ದು ಶಿ ಇಸ್ ದ ಫಸ್ಟ್ ಬೇಬಿ.
ಎನ್ನ ಇಲ್ಲಡು ಯಾನ್ ಲಾಸ್ಟ್ ಲಾಸ್ಟ್ तो ಏನನ್ನು ಏತು ಮೋಕೆಡ್ ತಾಂಕಿದ್ದೀರ ಅಂಚನೆ ಅಲ್ಲಿ ನಾತೆ ಮೋಕೆಡ್ ತಾಂಕಿದ್ದೀರ ಎಸ್ तो basically the thing is that one high temper ಕೋಪ ಜಾಸ್ತಿ ಅವ್ ಎಕ್ಸ್ಪೆಕ್ಟೆಡ್ ಅವ್ ಏನ ಅವು ಒಂಜಿ ಪ್ರಾಬ್ಲಮ್ ಹೆಂಗೆ ಇತ್ತೆ ಹೋಗ್ಲಿ ಕೋಪ ಜಾಸ್ತಿ ಬಂಡೇರು ಸಂತೋಷ್ ಅಣ್ಣ ಇನ್ ರಿಯಲ್ ಲೈಫ್ ಇರೇನ್ ಕಂಪೇರ್ ಮಾಡ್ಕೊಂಡ್ರೆ ಕೋಪ ಜಾಸ್ತಿ ಕಮ್ಮಿ ಅತ್ ಮಸ್ತ್ ಕೂಲ್ ಜನ ಇಜಿ ಕಂಪೇರ್ Patience ಮಾಡ್ತಂಡ look. ಶಾರ್ಟ್ ಟೆಂಪರ್ ಯಾನೆ ಅರೆ ಗರ್ವ ಬೇಗ ಬರ್ಪುಜಿ ಅರೆ ಗರ್ವ ಬರ್ತಂಡ ಹೋಪುಜಿ. ಹೋಪುಜಿ ಕೈಂಡ್ ಆಫ್ ಬಟ್ ಎನ್ನ ಶಾರ್ಟ್ ಟೆಂಪರ್ ಇಸ್ ಫಾರ್ 5 ಸೆಕೆಂಡ್ ನಾಟ್ 10 ಸೆಕೆಂಡ್ಸ್ 5 ಸೆಕೆಂಡ್ಸ್ 5 ಸೆಕೆಂಡ್ಸ್ 5 ಸೆಕೆಂಡ್ಸ್ ಪನ್ನ ಗೊಂಜಿ ನೆನಪಾಂಡ್ ಟಿವಿ ಟೇಪ್ ರೆಕಾರ್ಡರ್ ದರ್ದೇರ್ಗೆ ಹೌ ಡಿಡ್ ಯು ಕಮ್ ಟು ನೋ ಏರ್ ನಮ್ಮ ಮತ್ತ ರಿಸರ್ಚ್ ಟೀಮ್ ಅವು ಯಾನೆ- ಬ್ಯಾಕ್ ಗ್ರೌಂಡ್ ಪುರ ಕೆಲವು ವರ್ಕ್ ಮಲ್ದ ಯಾನ್ ಮಸ್ತ್ ಇಲ್ಲೇ ಇರ್ತೆ ಇಟ್ ಇಸ್ ಲೈಕ್ ಒಂಜಿ 2 ವರ್ಷ 2 ವರ್ಷ ಅಂಡ ದಾನೆ 5 ಸೆಕೆಂಡ್ಸ್ ದಾದಾಪುಂಡು ಟಿವಿ ದರಿದಿಂಡು ಟೇಪ್ ರೆಕಾರ್ಡರ್ ದರಿದಿಂಡು 2 ವರ್ಷದ ಬಾಲೆ 35 kg ಟಿವಿನ ದರ್ಪೋಡ ಅಂಡ See, ಏನದು? that is not Just the thing. imagine. ಜೋಕುಲ್ಲ ದೇವೇರ್ ಪನ್ಪೇರು ಅದಗ 5 ವರ್ಷ ಮುಟ್ಟಲ್ಲ ಜೋಕುಲ್ ದೇವೇರ್ ಅದು ದಾಳವಂತನಲ್ಲ ನಡಪುಣ So ಇದು basically- ನೆರ್ತಜೆ ಪನ್ಪುನ ಅಂಡೈತೆ ದೇವೇರ್ ಟಿವಿ ಬಿಡ ಅಜ್ಜಡ ಯಾಂ ಪನ್ಯ ಸರಿ ಅತ್ತೆ ಹಾ. ಟೇಪ್ ಒಂದು ಟಿವಿ ದರ್ತಿನ ಕಿಲ್ಲದಾಗಲಿ ನೆರ್ತುಜೆ. ಅಂಚೆನೆ ಹಾ. ಕಿಚನ್ ಬರ್ಪಿನ ಬುಡ್ಚಿ, ಬುಡ್ಚಿ ಬುಡ್ಚಿ. ಸಂತೋಷ ಅಣ್ಣ ಕಾಫಿ ಬರ್ಲೆ ಎಂಚಾದ ಮಲ್ಲ ಯಾಮಲ್ ದಿನ ವೆರಿ ಗುಡ್ ಸೊ ಐಕ್ ತುಲೆ ಎಂಚಿನ ಭಯಂಕರ ತೂದು ಜಜ್ಮೆಂಟ್ ಕೊರ್ರೆವಲ್ಲಿ ಪರ್ದ ಇವಾಗ ಜಜ್ಮೆಂಟ್ ಯಾನ್ ಆಲ್ರೆಡಿ ಪರ್ತ ಆರ್ ಎಕಡೆ ಪರಿಯರ್ ಎಕಡ್ ಪರ್ದ ಟೇಸ್ಟ್ ಓ ನಿಕುಲ್ ನಿಕುಲ್ ನ ಆತನ ಎಕಡೆ ಆಲ್ರೆಡಿ ಕೊಡ್ದ ನಾರ್ ಬಾತ ತಿರ್ತು ಕುಲ್ದು ಐ ವಾಸ್ ಥಿಂಕಿಂಗ್ ಯಾನ್ ಅರ್ಡ ಒಂಚೂರು ಎಂಚ ಟ್ರೈನಿಂಗ್ ಇತ್ತೊಂದು ಪ್ಲೀಸ್ ಐ ನೀಡ್ ಇಟ್ ವೆರಿ ಬ್ಯಾಡ್ ಸಂತೋಷ ಅಣ್ಣ ಕುಕಿಂಗ್ ಬಾರ್ ಪೂಜಾ ಅಕಾರ್ಡಿಂಗ್ ಟು ಮಿ ದಾದ ಯಾನ್ಕೆ ಅಂತ ಬಂಡ ಸಂತೋಷ ಅಣ್ಣ ಎಡ್ಡ ಕುಕ್ ಮಲ್ಪೇರು ಏನಂತ ತೂದ್ ಕಲ್ತಿ ಇರೇನ್ ತೂದು ಕಲ್ತಿನಿ ಅತ್ತೆ Okay, ಯಾನ್ this is ಬಂಡ the ಯಾನ್ frame. ಬಂಡ ಮತ್ತೆ wait. frame ಉಡುಪಲ್ಲ. ಯಾನ್ ಬಂತ ಎನ್ನ ಯಾನ್ ತೂದು ಬಂತ ಕಲ್ತಿ. ನೋ Okay. ಯಾನ್ ಬಂತ ಅರೆನ್ ತೂದು ಕಲ್ತಿನತ್ತು ಆರ್ ತೂಯಿನ ಕರ್ಂಚಾದಿನ ಒಂದು ಬ್ರೆಡ್ ಮಾತ ತೂದು ಕಲ್ಪೊಡ ಆಯಿನ್ ಜೀವನ್ ನೋ ಆಪ್ಷನ್ ದಾದ ಬಂದ್ ಬರ್ Maybe. ಕರೆಕ್ಟ್ ನೋ ಆಪ್ಷನ್ ಬೇಬಿ ಆರ್ ಯು ಸೀರಿಯಸ್ ಇನ್ ಕೇಸ್ ಅತ್ತಿತ್ತೆ ರಡ್ಡು ಜೋಕ್ಲು ಉಂಡತ್ತೆ ಅಂಚ ಹಾ ಸೊ ಇನ್ ಕೇಸ್ ಯಾಪಲ್ಲ ಬುಡ್ದು ಮಿನಿ ಪೋಯರಿಂದಾಂಡ ನಮ್ಮ ನಮ್ಮ ಸೇಫ್ಟಿ ಕೊಡದೆ Smart. ಬುಡ್ದು ಪೋಯರ್ ಬಂದಾಗ ಬುಡ್ದು ಅಂಚಿ ಪೋಯರ್ ಎನ್ನ ಮದರ್ನ ಇಲ್ಲ ಪೋದು ವರ್ಪ ತೋ ಯಾವರಿಗೆ ದಾದ ಮಲ್ಪೊಡ ದಾದ ಮಲ್ಪುನು ಯಾನಿಂಚ ಕುಕಿಂಗ್ ಮಲ್ಪುನು ಬಟ್ ಫ್ರಾಂಕ್ಲಿ ಸ್ಪೀಕಿಂಗ್ ಎಡ್ಡೆ ಕುಕ್ ಮನ್ಪೇರು ಯಾನ್ ಏಪಲ ಕಿಚನ್ ದಾರೆ ಪನೊಂದಿತ್ತೆ ಟಿಪ್ಸ್ ಪೂರ ಕೊರೊಂದಿತ್ತೆ ಕಿ ಇಂಚ ಮನ್ಕ್ಲೆ ಒಂಚೂರು ಅವು ಪಾಡ್ಲೆ ಒಂದು ಪಾಡ್ಲೆ ಸೊ ಐ ಥಿಂಕ್ ಐ ಜಸ್ಟ್ ಲರ್ನ್ ಫ್ರಮ್ ಮೈ ಮದರ್ ಅಂಡ್ ವೈಫ್ ಆಕ್ಚುಲಿ ಯಾಕಲು ಐ ಜಸ್ಟ್ ಲರ್ನ್ ಫ್ರಮ್ ಮೈ ಮದರ್ ಪನ್ನಾಗ ಒಂದು ನೋ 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 ಇಂಚ ಇಂಚೆತ್ತು ಟ್ರಸ್ಟ್ ಮೀ ಅಂಡ್ ವೈಫ್ ಬಂದಾಗ ನೋ ಅಂಚ ಮಲ್ಲೆ ವೈಫ್ ಉಂಡು ಬರಿತಂದು ಸೊ ಓಕೆ ಮೂವಿಂಗ್ ಆನ್ ಅಕಲ್ ರಡ್ಡು ಜನಲ್ಲ ಒಟ್ಟಿಗಿತ್ತೆ ಅಕಲ್ ದಿಸ್ ಇಸ್ ಜಸ್ಟ್ ಫನ್ ಗಮ್ಮತ್ ದಾದ ಪಂಡ ಸೀರಿಯಸ್ ನಿಂಗಲ್ ಫೋಕಸ್ ಯಾ ಐಟಮ್ ಬಕ್ಕೊಂಜಿಲ್ ಉಂಡು ಪಲ್ಲೆ. ಇಫ್ ಯು ಡೋಂಟ್ ಮೈಂಡ್ ಐ Yeah, ಜಸ್ಟ್ ವಾಂಟೆಡ್ ಟು ಆಡ್ ಇಟ್ ಸೊ ಒಂದು ಡೇ ಬೈ ಡೇ ಪೋಂದಿತ್ತಿ ಲೆಕ್ಕನೆ ಒಂಜಿ ದಿನ ಚಿಕನ್ ಕಲ್ತದ್ದು ದೀತ ಮದರ್ ಬಂಡೇರ್ ಸಂತು ಈ ಲಾಯ್ಕ್ ಕುಕ್ ಮಲ್ಪ ಲಾಯ್ಕ್ ಈ ಮಲ್ಪ Because ಈ we ಮಲ್ತಿನ escaped. ಬಾರಿ ಟೇಸ್ಟ್ ಆಪುಂಡು Enkel ಜಸ್ಟ್ ಡೂ escape. ಇಟ್ ಸೊ ಐಡರ್ ಬಗ್ಗೆ ಹೆಂಗೆ ಇರೇಗಿ. ಮಾಮೂಲ But one ಮಾಮೂಲ thing is ಟಿವಿ ದೇದರು ಹಸ್ಬೆಂಡ್ ಇಸ್ ಹಸ್ಬೆಂಡ್ ಕುಕಿಂಗ್ ಇಸ್ ಕುಕಿಂಗ್ ಬಟ್ ಒನ್ ಥಿಂಗ್ ಇಸ್ ದಟ್ ಏನಂತಾರೆ ಲೈಕ್ ಐ ಜಸ್ಟ್ ಡೋಂಟ್ ವಾಂಟ್ ಟು ಡಿಸ್ಟರ್ಬೆನ್ಸ್ ಎಡ್ಡೆ ಹಾ. ಕಿಚನ್ ಮಲ್ಪನಾಗ ಒರಿಯ ಮಲ್ಪೋದು ಸೊ ಯಾನ್ ಐ ಜಸ್ಟ್ ಕ್ಲೋಸ್ ದ ಡೋರ್ ಅಂಡ್ ನಿಖಿಲ್ ಅಲ್ಪ ನಿಖುಲ್ಲೆ ಬರೋ ಬರ್ಸಿ. ದೆನ್ ಶಿ ವಿಲ್ ಕಮ್ ಇನ್ ಬಿಟ್ವೀನ್ ಈತ್ ಲೈಕ್ ಸ್ಮೆಲ್ ಬರೋ ಡೇನ ಪುರ ಪಾಡ್ತಾರೆ But once there is one more thing, like he are cook manpodundana arege patience boka peace must important. Yan cook manpodundana inka music must important. Inka music sound somebody should talk. ಅಂಚ ಕರಂಚಿದಿ ನಾವು No, no ways. Some qualities engelete pana match apuji. Avu onji pana arege patience and silent. ಸಮ್ ಕ್ವಾಲಿಟೀಸ್ ಮ್ಯಾಚ್ ಆಪಿಜಿ ಬಂತೆ ಸೊ ಕ್ವಾಲಿಟೀಸ್ ಮ್ಯಾಚ್ ಆಯ್ಸಿಂದನೆ ಅವೇನೊಂಜಿ ಕಪ್ಪಲ್ ಅನ್ ಪಂತ ಆಫ್ right. ಕೋರ್ಸ್ I ದಾದ ಬಂಪೆರವು ಇಂಗಲ ಸಾನ್ಸ್ ಇಡುತ್ತನ್ ಅನ್ಲೈಕ್ ಪೋಲ್ಸ್ ಅಟ್ರಾಕ್ಟ್ ಈಚ್ ಅದರ್ Oh, yeah. ಲೈಕ್ ಪೋಲ್ಸ್ ಡೋಂಟ್ ಅಟ್ರಾಕ್ಟ್ Yeah. ಭಯಂಕರ ಕಲ್ದೆ ಮಾರ ಈ ಕಲ್ದ ರೀತಿ ಭಯಂಕರ ಕಲ್ದೆ ಕಲ್ದಿರ ನೆನಪುಂಟು. ಸೊ ಓಕೆ ಸಂತೋಷ್ ಚಪ್ಪಾಳೆ. Moving on. ಪರ್ಲೆ. ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಸೆಷನ್ ಸೊ ಬೇಸಿಕಲಿ ಒಂಜಿ ಟ್ರಿಕ್ಕಿ ಕ್ವೆಶ್ಚನ್ ಕೊರ್ಪ ಕ್ಯಾಲ್ಕುಲೇಟರ್ ಮತ್ತೆ ದಾಲ ಕೊರ್ಪಿಸ್ ಅಂದ್ರೆ ಕ್ಯಾಲ್ಕುಲೇಟರ್ ಬೋರ್ಡ್ ಆ ಉನಿಕ್ಲೆ ಬಟ್ ಹೆಂಗ್ ಕೊರ್ಪಿಸ್ Okay, ಸೊ ಒಂಜಿ calculator ಟ್ರಿಕ್ಕಿ ಮೂಲಲೆನ? ಕ್ವೆಶ್ಚನ್ ಓಕೆ ತೂಕ ದಾದ ಹಾ. ದಬ್ಬ ಹಾಕುವರ್ ತೂಕ ಸೊ ಒಂಜಿ ಟ್ರಿಕ್ಕಿ ಕ್ವೆಶ್ಚನ್ Okay. ರೆಡ್ ಜನಕ್ಲ ಸೊ ಕ್ವೆಶ್ಚನ್ ಇಸ್ ಹೌ ಮೆನಿ ಸೆಕೆಂಡ್ಸ್ ಆರ್ ದೇರ್ ಇನ್ ಅ ಇಯರ್ ಒಂಜಿ ವರ್ಷದ ಏತ್ ಸೆಕೆಂಡ್ಸ್ ಉಂಟು
ಇಂದು ಪೂರ ನಿಖಿಲ್ ಪಂತ ಜನರಲ್ ನಾಲೆಜ್ ಕ್ವೆಶ್ಚನ್ಸ್ ಪೂರ ಈಗ ಹೋಲಾತನ. This is Bite to Coffee with BJ Jeevan, so anything can happen. Anything can happen. I got that. ಮಂಜಿ ಕಂಚಿಕಾರಲ್ಲ ರಾವಂದುಂಡು. ಅದೇ ಐಕ್ಲ ಇಷ್ಟ ಅಂಡೆ ಏನಂತ ತೂದು ಇಷ್ಟ ಅಂಡ ಐಕ್. It's okay. Moving on, like 1 second 60, I mean 1 minute 60 seconds in nada. My basic question was 1 ವರ್ಷಡಿ ಎತ್ತು seconds ಉಂಡು. It's very easy to calculate actually. ರಪಕ್ಕ ಮಲ್ಪು. Yeah, calculator ಇತ್ತು ನಂದಾಣ ರಪಕ್ಕ ಮಲ್ಪು. Calculator ಕೊರ್ಜಿಡ. Kurjira. That's the actual Can point. I use my cell phone? No. Options dale. So give up. Give up. Give up. See, simple. 1 ವರ್ಷಡಿ ಎತ್ತು seconds ಉಂಡು ಎಂಡ. ಒಂದು ಅಂದಾಜು ಏನು ನಂಬರ್ ಕೊರ್ಲದು. Seconds. Yeah, seconds. Time the ಬಂದಿನ ನಂಬರ್ 1 ವರ್ಷಡಿ ಎತ್ತು seconds. So give up. ಈಜಿ. ಟಿಕೆಂಡ್ ಐಕೆ ಬಂದ್ಬಿಡು ಮುಂಜಿ ಕ್ವೆಶನ್ ಅನ್ನು 2-3 ಸತಿ ರಿಪೀಟ್ ಮಾಡ್ತಾರೆ ಬಲ್ಲಿ ಮಲ್ತೆಂಡ ಆನ್ಸರ್ ಗೊತ್ತಾಗ್ಬಿಡು. ವರ್ಷಡು ಸೆಕೆಂಡ್ಸ್ ಐತೆ. ಓ ಅಂಚನಾ ಮೇರ ಅಂಚ ಓಕೆ ಆನ್ಸರ್ ಬನ್ನೋಡಾನೆ ಆನ್ಸರ್ ಬನ್ನೋಡ ಸಿಂಪಲ್ ಆನ್ಸರ್ ಬಾಲ 1 ವರ್ಷಡಿ 7 ಸೆಕೆಂಡ್ಸ್ ಉಂಟು. January 2nd, February 2nd. Yeah, navene kindi. I asked. Okay, viewers don't 12 seconds ಉಂಟು. January ಇರ್ದು December 2nd. ಯಾನ್ ಕೇಂಡೆ seconds ಬಂದ ಡೇಟಾ ಅಂದ ಕೇಂಡೆ. Okay, remind ಬಂದು ಕರೆಕ್ಟ್ ತೂಲೆ. Okay, and then inform me. ಯಾನ್ ಕೇಂಡೆ. ಕಾಫಿ ಶೋ ಕಾ. ಅಂಚ ನಮ್ಮ ಸ್ಮಾರ್ಟ್ ಇಲ್ಲ. But anyway, great answer. ಅದೇ I think ಯಾನ್ ಒಂದಿನ ಟ್ರೈ ಮಾಡ್ತೆ. I'll try it in my NC. ಓಲ್ಲ ಮೇರೆ ಎನ್ನ ಬಂಜಿಗೆ ಹಾಕುರ ಎನ್ನ ಪಾಯಿಂಟ್ಸ್ ಇಂದೆತದು. No, ಬಂದ credits go to VJ Jeevan. ನೀರಿಗೆ ಬಂದು. Yes, thank you so much. ಇಂಚಿನ ಒಂಜಾತ್ ಎಪಿಸೋಡ್ಸ್ ಅನ್ನು ಫಾಲೋ ಎಲ್ಲ ಮಾಡ್ಲಿ ಇಂಚಿನ ಕ್ವೆಶ್ಚನ್ಸ್ ಒಂಜಾತ್ ಬರು ಖಂಡಿತ ಥಿಂಕ್ ಮಲ್ದಿದ್ದ ಕೆಲವು ಮಾತ ನಾರ್ಮಲಿ ಯೂಸ್ ಮಲ್ಪಂದಿನ ಕ್ವೆಶ್ಚನ್ಸ್ ಮಾತ ಸೊ ವಿಲ್ ಸಿ ಕ್ರೆಡಿಟ್ಸ್ ಒಂದು ಕೊರೊಂದು ಪ್ಲೇ ಬಂಜಿ ಹಾಕೋಚಿ ಪಾಪದ ಸೊ ಓಕೆ ಸೊ ಇನಿತ್ತ ಚಾಲೆಂಜ್ ಒಂತೆ ಹಟ್ಕೆ ಮಲ್ತಂದಲ್ಲ ಸೊ ಲಾಸ್ಟ್ ಟೈಮ್ ಪಾನಿಪುರಿ ಚಾಲೆಂಜ್ ಆಡಿ ಸೊ ಇನಿ ಚಕ್ಕುಲಿ ಕಾಂಪಿಟಿಷನ್ ಮಲ್ಪುಗ ಸೊ ಚಕ್ಕುಲಿ ಆಕ್ಚುಲಿ ರೆಡ್ ಪ್ಲೇಟ್ ಹಿಂದಾಂಡ ಒಂಜಿ ರೆಡ್ ಪ್ಲೇಟ್ ಆಕ್ಚುಲಿ 25 pieces of ಚಕ್ಕುಲಿ ಕಂಟ್ರೋಲ್ ಆಯ್ಜಿ ಸೊ 24 ಉಂಡು ಅಂತ ಮೈನಸ್ ಮಲ್ಪುಗ ಲಿವಿಂಗ್ ದಟ್ ಅಸೈಡ್ ಸೊ 24 ಹಾ ಕ್ಯಾರಿ ಆನ್ ಇಲ್ಲಿ ಖಾಲಿ ಆಗ್ಬಿಡ ಬೇಗ ಶೂಟ್ ಮಲ್ಪುಗ ಸೊ ಯಾ ಈಕ್ವಲ್ ನಂಬರ್ ಆಫ್ ಚಕ್ಕುಲೀಸ್ ರೆಡ್ ಪ್ಲೇಟೆಡ್ಲ ಪಾರ್ದೆ ಸೊ ರೆಡ್ ಪ್ಲೇಟೆಡ್ಲ ಟೈಮರ್ 30 seconds ತಕ್ಕೊಡ್ದು 30 seconds ಏರು ಜಾಸ್ತಿ ಚಕ್ಕುಲಿ ತಿನ್ಪೇರು ದೇಲ್ ಬಿ ದ ವಿನ್ನರ್ ಏರು ಕಮ್ಮಿ ಚಕ್ಕುಲಿ ತಿನ್ಪೇರು ಅಕ್ಲೆಗ್ ಒಂಜಿ ಡೇರ್ ಮಲ್ಪಾರೆ ಕೊಂಡು ಡೇರ್ದಾದಂದು ಬೊಕ್ಕ ಬಂಪೆ ನಿಕ್ಕಲತ್ತು ಸೊ ಶ್ವೇತಕ್ಕ ಸಂತೋಷಣ್ಣ ರೂಲ್ಸ್ ಪೂರ ಗೊತ್ತಾಗುತ್ತೆ ಏರ್ ರಪಕ್ಕ ತಿನ್ಪೇರು ದೇಲ್ ಬಿ ದ ವಿನ್ನರ್ ಓಕೆ ವಿನ್ನರ್ ವಿಲ್ ಬಿ ವಿನ್ನರ್ ಲೂಸರ್ ವಿಲ್ ಡೂ ದ ಡೇರ್ ವಾಟ್ ಐ ಸೇ ಸೋತ್ ದ ಅಭ್ಯಾಸ ಇಜ್ಜಿ ಸೊ ಇಂಚ ಲಾಸ್ಟ್ ಎಪಿಸೋಡ್ ಒರಿ ಪಂದಿತ್ತೇರ್ ಓಕೆ ಲಾಸ್ಟ್ ಗಾರೆ ಸೋತ್ತೇರ್ ಸೊ ಈ ಸತಿಲ ಇಂಕ್ ದಾದನ ಲಕ್ಷಣ ಉಂಡು ಅಂಚಾರ ಚಾನ್ಸ್ ಅವ ಅಂಚಾಪುಂಡು ಹೆಲ್ಸಿನೇಷನ್ ಯು ನೋ ಹಾಪು ಇಂಕ್ ದಾದನ ಕಾನ್ಫಿಡೆನ್ಸ್ ಉಂಡು ಶ್ವೇತಕ್ಕ ಔಟ್ ಆಫ್ ಬಿಲ್ಡ್ ಅಪ್ ಕೊರ್ನಾಗ ಸೊ ತೂಕ ಸಂತೋಷಣ್ಣ ರೆಡಿ ಅದೇ ಹಾ Ready? ಯಾನ್ ಯಾಪಲ ಸಪೋರ್ಟ್ ಸಂತೋಷ್ ಅಣ್ಣಗೆ ಈ ಎಪಿಸೋಡ್ ಬಿಕಾಸ್ ಆರ್ ಇಂಕ್ ಇಂಕ್ ದಿಕ್ಕಿದಿನ್ ಫಸ್ಟ್ ಜೀವನ್ ಬಟ್ ಆರ್ ಎನ್ನ ಗೆಸ್ಟ್ ದ ಎನ್ನ ಶೋತ ಮೇನ್ ಗೆಸ್ಟ್ ಆರ್ ಈ ಸೈಡ್ ಅಂತ ಬಂದಲ್ಲ ಸೊ ಸಂತೋಷ್ ಅಣ್ಣ ಆಲ್ ದ ಬೆಸ್ಟ್ ಇತ್ತೆ ವಿನ್ ಈರೆ ಅವಡು ಎನ್ನ ಸಪೋರ್ಟ್ ಇರೆಗೆ ಶ್ವೇತಕ್ಕ ಒಂತ ಲೈಟ್ ಸಪೋರ್ಟ್ ಕೊಟ್ಕ ಬೈದಿರತಲ್ಲ ಇತ್ತಿನ ಕಂದು ಸೊ ವಿಲ್ ಸ್ಟಾರ್ಟ್ ವಿತ್ ದಿಸ್ ರೌಂಡ್ ಸೊ your time starts 30 seconds time on time starts in 3 2 1 and ನಾನು ತಕ್ಕಲಿಗಳ ರಾಂತ ತಿಂತಾರೆ ಅಂತ ಕಾಯಿ ಅಂತ ಉಪ್ಪು ಚಾಟ್ ಮಸಾಲ ಅಂತ ಪಾಡು ಬರ್ತದೆ ಈ ಕುಕಿಂಗ್ ನಾನು ಆಯ್ತು ಸಂತೋಷ ರಾಂತ ತಿಂತಾರೆ ಬಾಯಿ ಖುಷಿ ಆಗುತ್ತೆ ಬಾಯಿ ಖುಷಿ Stops in 3 2 1 and stop. Cheating and definitely cheating. It's ಕಮ್ಮಿ ಆರ್ರ ಪ್ಲೇಟ್ ತೋಜಂಡಲ್ಲ ಎಕಾಡ್ತು ಇನ ಪ್ರಕಾರ ನಮ್ಮ ಸಂತೋಷ್ ಅಣ್ಣೆ ಜಾಸ್ತಿ ಚೀಟಿಂಗ್ ಯಾನ್ ಮಂದಜಿ ಕ್ಯಾಮೆರಾ ರಿವೈಂಡ್ ಮಂತ ತೂಲೆ ಯಾನ್ ಚೀಟಿಂಗ್ ಮಂದಜಿ ಅಂದ್ ಮಲ್ದಿಜಾರು ಅಕುಲ್ ಅಲ್ ತೂಪು ನಕುಲ್ ಬಪ್ಪ ನಕುಲ್ ಚೀಟಿಂಗ್ ಮಲ್ದಿಜಾರು ಯಾನ್ ಮುಲ್ಕುಲ್ ದಿನ ಬಪ್ಪೆ ಸಿ ಓಕೆ ಸೊ ಟೈಮ್ ಸ್ಟಾಪ್ and yeah
ಸೊ ಕಮ್ಮಿ ಚಕ್ಕುಲಿ ಅವಲಿತ್ತುಂಡಲ್ಲ ವಿನ್ನರ್ ಕ್ಲಿಯರ್ ಆದ ನಿಕ್ಲೆಗ್ಲ ಗೊತ್ತುಂಡು ಎಂಕ್ಲ ಗೊತ್ತುಂಡು ಕ್ಯಾಮರಾಮ್ಯಾನ್ಗ್ಲ ಗೊತ್ತುಂಡು ಅರೆಗ್ಲ ಗೊತ್ತುಂಡು ಮೊಕ್ಲೆಗ್ಲ ಗೊತ್ತುಂಡು ಅರೆಗ್ಲ ಗೊತ್ತುಂಡು ಮಾತ್ರೆಗ್ಲ ಗೊತ್ತುಂಡು So, ಸಂತೋಷ್ ಅಣ್ಣ ಇಸ್ ದ ವಿನ್ನರ್ ಸೊ ಕಂಗ್ರಾಚುಲೇಷನ್ಸ್ ಶ್ವೇತಾ I ಇಸ್ ದ don't ಲೂಸರ್ understand one thing. ಯಾರಂಜಿ ನೀಟ್ ಆದ ಚಕ್ಕುಲಿ ತಿನ್ನೊಂದಿತ್ತೆ ಯಾರು ಒಂದೊಂದು ಪೆಂಚು ತಿನ್ನೊಂದಿತ್ತಾರೆ and you can see the plate see. ಹಾ ಚೀಟರು ಅದೆತ್ತು ಗೋರ್ದು ಪಾಡ್ನೆಲ್ಲ ಸಿ ಯಾರು ಮಂದಜಿ ಚಕ್ಕುಲಿ ಶೋಕುಂಡು ತಿನ್ನಲ್ಲ ಹಾ ಅದೇ ಬೊಕ್ಕ ತಿನ್ಕ ಅಲ್ಲೇ ಶೂಟ್ ಆಗ್ಬೇಕಾ ಸೊ ಯಾ ಲೂಸರ್ ಏನಂತ ಗೊತ್ತಾಂಡು ಸೊ ಲೂಸರ್ಗು ಎನ್ನ ಕ್ರಿಮಿನಲ್ ಮೈಂಡೆಡ್ ಎಡ್ಡ ಒಂಜಿ ಡೇರ್ ರೆಡಿ ಆದ ಲೂಸರ್ ಏರು ಮೇರಾ ಆಫ್ ಕೋರ್ಸ್ ಈರ್ ಓ ಶಿಟ್ ಓಕೆ ಒಂಜಿ ಎಡ್ಡ ಡೇರ್ ರೆಡಿ ಆತಂಡು ಸೊ ಶೋದಾಗ ರೆಡಿ ಆಲೆ ಡೇರ್ ಮಲ್ಪರೆಗ್ ಎನ್ನ ಮೈಂಡ್ ದ ಬಗ್ಗೆ ಗೊತ್ತುಂಡು ಕ್ರಿಮಿನಲ್ ಮೈಂಡ್ ವಿನ್ನರ್ಸ್ ದಾಖಲೆ ಗತ್ತದ ಏರು ಲೂಸರ್ ಏರ್ ಡೇರ್ ಗೊರ್ಪೇರು ಸೊ ಅಂಚೆ ಇರ್ ಔಟ್ ಆಯ್ನಾ ಹಾ ಏನ್ ಬೋರ್ಡ್ ఉంది ಅವು ಲಾಸ್ಟ್ ಔಟ್ ಆಯ್ಬಾಕ ಒಂದೇ ಒಂದು ಬೋರ್ಡ್ ಒಂದು ಔಟ್ ಆಯ್ನ ಪಾಪ ವಿನ್ ಆವಡಂದು ಆಂಡಲ ವ್ಯೂವರ್ಸ್ ಯು ಪ್ಲೀಸ್ ಸಿ ಅವ ಯಾನ್ ಚೀಟಿಂಗ್ ಮಂದಜಿ ಸೊ ಗೆಟ್ ರೆಡಿ ಫಾರ್ ದ ಡೇರ್ ಸೊ ಡೇರ್ ದೊಟ್ಟಿಗೆ ಡೇರ್ ದ ಸೆಟಪ್ ದೊಟ್ಟಿಗೆ ಬರ್ಪ ಸೊ ಮೂಲ ಮಾತ ಕಪ್ ಮಾತ ದೀಕ ಕಾಫಿ ವಿತ್ ಜೀವನ್ ಶೋ ಪನಿ ಬೇಕಾ ಕಾಫಿ ಉಪ್ಪಡೆ ಸೊ ಕಾಫಿ ಮಾತ ದೀಕ ಸಕ್ಕುಲ್ ಮಾತ ಸೈಡ್ ದೀಕ ಪನೊಂದು ಡೇರ್ ರೆಡಿ ಆಲೆ ಆಲ್ ದ ವೆರಿ ಬೆಸ್ಟ್ ಸೊ ಬೇಸಿಕಲಿ ಚಾಲೆಂಜ್ ಆದ ಅಂಡ್ ಸೊ ವಿನ್ನರ್ ಆಫ್ ಕೋರ್ಸ್ ಸಂತೋಷ್ ಅಂಡ್ ವಿನ್ ಆದ ಅಂಡ್ ಶ್ವೇತಕ್ ಔಟ್ ಆದ ಅಂಡ್ ಔಟ್ ಐನ ಕೊಂಚ ಅರ್ಥ ಪೂಜಿ ಗೆಸ್ಟ್ ಏನನ್ ಲೆಂದಿನಿ ವಿನ್ ಆರ್ ಆಪಿನಿ ಹೌ ಇಸ್ ದಟ್ ಗೆಸ್ಟ್ ರೀರ್ ಹಾ ಸ್ಟಾರ್ಟಿಂಗ್ ಡೇ ಪಂಡ್ ಆರ್ ಜಸ್ಟ್ ಸೈಡ್ ಆಕ್ಟರ್ ಇತ್ತಿಲ್ಲ ಕೊಂಚ ಮೇನ್ ನಮ್ಮ ಸಂತೋಷ್ ಅಣ್ಣ ಗೆಸ್ಟ್ ಓಕೆ ಪೋಸ್ಟರ್ ಆರ್ನ ಬಾರ್ದಿನ ಹಾ ಇದು ಪೋಸ್ಟರ್ ಪನ್ನ ನೆನಪಾಂಡ್ ಎಂಕಲ್ಲ ರಜಂತ ಒಂಜಿ ಆಲ್ಬಮ್ ಸಾಂಗ್ ಬೇಗ ರಿಲೀಸ್ ಆರೆಗೊಂಡು ಈ ಪ್ರೀತಿ ಬಂದ್ ಆಯ್ತು ಪೋಸ್ಟರ್ ರಿಲೀಸ್ ಆತಜಿ ಸೊ ರಕ್ಷನ್ ಮಾಡುಲ್ಲ ಒಳ್ಳೆದು Okay, nice. ಸುಲೆನಿಕುಲು ರಕ್ಷಣ್ ಮಾಡೋರು ಆಕ್ಚುಲಿ ನೆಕ್ಸ್ಟ್ ಟೈಮ್ ಶೂಟ್ ಬರ್ರೆ ಗುಲ್ಲೆ ಎಸ್ ಸೊ ಬಟ್ಟೆಡ ಆರ್ಲ ಪನ್ವೇರೆ ಬಿಕಾಸ್ ಯಾನ್ ಅರ್ನ ಹೀರೋಯಿನ್ ಅಂಚ ಬಂದ್ ಮೆರ್ನಲ್ಲ ಹೀರೋಯಿನ್ ರಡ್ಡು ಜನ Hey, ಹೀರೋಯಿನ್ this is real life. That is real life. Real life, right. Simple. Okay. So that was about that album song actually. Yeah. Tule. ಆಯ್ನದ್ ಬೇಗ ರಿಲೀಸ್ ಆರೋದು Yes. ಡೇಟ್ ಮಿನಿ ಫಿಕ್ಸ್ ಆಗ್ತದೆ ಫನ್ ಪ್ಯಾನ್ ಶೂರ್ ಓಕೆ ನೆಕ್ಸ್ಟ್ ಎಪಿಸೋಡ್ ರ್ಯಾಪ್ ಮಾಡಲ್ಲ ಪಂಕ ಡೇಟ್ ಗೆರೆ ಗೆರೆಗಾನಲ್ಲ ಇನ್ನ ಶೋಟ್ ಬರ್ಪಿನಕ್ಲಿಗೆ ಒಂಚೂರು ಸಾಂಗ್ ಪನ್ ಪರಿಗಿತ್ತು ನಾವೇನ್ ಪನ್ ಪಾತೆ ಓ ಪ್ರಮೋಷನ್ ಥ್ಯಾಂಕ್ ಯು ಓಕೆ ಸೊ ಓಕೆ ಇದು ಔಟ್ ಆಗ್ತಾರ ಮಾರೆ ಒಂದ ಬೇಜಾರು ಪೋಡ್ ಔಟ್ ಆಗ್ತಿನ ಕಲ್ಬ ಬಲ ಇಂಕ ಫೀಲ್ ಆವೊಂದು ಯಾನ್ ಗೆಸ್ಟ್ ಆದ ಬತ್ ಔಟ್ ಆರೆ ಬರ್ಲಿ ಮಲೇಜ್ ಔಟ್ ಆದ ಅಂಡ್ ಸೊ ಇತ್ತ ಡೇರ್ ಕೊರ್ಪನ್ ಅನ್ಸುತ್ತೆ ಟೈಮ್ ಓಕೆ ಸೊ ಡೇರ್ ದಾದ ಪಂಡ ಸೆಲ್ ಫೋನ್ ಕೈತಲ್ಲ ಉಂಡಾದೆ ಹಾ ಉಂಡು Yes, very good. So you have to. So the dare what I give to Shweta Santosh is. So our nanji air love, female love, male love. Best friend call malpodu. Call maltadu yanda panpa melladu avenu arek panodu. So basically topic simple adu panpa explain malpa. So basically topic dada panda arek call maltu panodu. ಸೊ ಸೀರಿಯಸ್ಲಿ ಪನೋಡು ಸೀರಿಯಸ್ ಅದು ಓ ಮೈ ಗಾಡ್ ಯಾನ್ ಕನ್ನಡದ ಕೋಟ್ಯಾಧಿಪತಿದ ನೆಕ್ಸ್ಟ್ ಸೀಸನ್ ಸೆಲೆಕ್ಟ್ ಆತ ಅಂಡ್ ಐಟ್ ಬರ್ಪನ ಫೋನ್ ಆಫ್ ಫ್ರೆಂಡ್ ಅದ ಯಾ ಫೋನ್ ಆಫ್ ಫ್ರೆಂಡ್ ರೌಂಡ್ ಈರ್ನ ನಂಬರ್ ಕೊರಡೊಂದಿಲ್ಲ ಐಟ್ ಒಂಜಾದ ರಾಮಾಯಣ ಮಹಾಭಾರತ ಅಂಚಪುರ ಕೇಂಡ್ ದಾಲ ಗೊತ್ತುಜ್ಜೆ ಬೇರೆ ಇಜ್ಜೇರು ಸೊ ಐಕ್ ಈರ್ನ ಹೆಲ್ಪಿಂಗ್ ಬೋರ್ಡು ಈರೇ ಕಾಲ್ ಬರ್ಕೊಂಡು ಓಕೆ ಅತ್ತೆ ಒಂದು ಕೇನೋಡು ಒಂದು ಯಾನಿತೆನ ಫ್ರೆಂಡಿಗೆ ಮಲ್ಪೋಡು ಕನ್ನಡದ ಕೋಟ್ಯಾಧಿಪತಿ ಈರ್ ಸೆಲೆಕ್ಟ್ ಆತ ಆ ಒಂದುಂಡೆ ನಮ್ಮ ಬೊಕ್ಕ ಶೂಟ್ ಯಾಪನ ಅಂದೇನು ಸೆಲೆಕ್ಟ್ ಆತ ಅಂದ್ ಮಲ್ಲಿ ಓಕೆ ಓಕೆನಾ ಡನ್ ಸೊ ಏರೇ ಕಾಲ್ ಮಲ್ಕೊಡೊಂದು ಮಂಡ್ಯಡ್ ಬಲ್ತೊಂದುಂಡು ಯಾ ಲವ್ ಥಿಂಗ್ ಅಂತಂದಿಲ್ಲ ಥಿಂಕ್ ಮಲ್ತೊಂದು ಪ್ಲಾನ್ ಸಂತೋಷ ನಡವಾದ ಓಕೆ ಸಂತೋಷ ಎಂಚ ಒಂದುಂಡು ವಿನ್ ಅದು ಸೂಪರ್ ಬೊಡೆ ದಿನ ಎದುರು ಕಂಡನಿ ವಿನ್ ಆ ಓ ಡೇ ಕಾಲೇಜ್ ಫಸ್ಟ್ ಟೈಮ್ ಆ ಓ ಡೇ ಆ ವಾ ರಾಮಾಯಣ ವಾ ಮಹಾಭಾರತ ಅಲ್ಲ ದೆಪ್ಲೆ ಆ ಯಾವ ಪತಿಯೇ ಪರಮ ದೈವ ಅವಳು ಅರ್ಧನಾರೀಶ್ವರನ ಕೇಂದ್ರ ಕೊಡು ಇದು ನಮ್ಮ ಓಕೆ ಐ ಕಾಲ್ ಅಶ್ವಿನಿ ಹಲೋ ಹೋಲಲ್ಲ ఇంకొంచెం నిన్న కొంచెం ఇంపార్టెంట్ విషయం పని రైతుందా ఓకే నాది ಗೊತ್ತುಂಡಾ ಕನ್ನಡದ ಕೋಟ್ಯಾಧಿಪತಿ ಉಂಡತಾ ಓಕೆ ಐ ಆಮ್ ಸಾರಿ ನಾ ಅವತ್ತು
ಓಕೆ ನಾಳೆ ಗೊತ್ತುಂಟಾ ಅವು ಎಂಕ ಕಾಣ ನೀ ಕಾಲ್ ಬತ್ತಿತ್ತಂಡು ಒನ್ ಆಫ್ ಮೈ ಫ್ರೆಂಡ್ ಇಸ್ ಇನ್ ಬ್ಯಾಂಗ್ಳೂರ್ ಗೊತ್ತಾಂಡ ಸೊ ಅಕ್ಕಲ್ಲ ಹೊಸ ಎಪಿಸೋಡ್ ಶೂಟ್ ಆವೊಂದುಂಡು ಫಾರ್ ದ್ಯಾಟ್ ಏನನ್ ಸೆಲೆಕ್ಟ್ ಮಾಡಿದೆ ಓಕೆ ಅಂಡ್ ಅಕ್ಲಿಗ್ 3 ಜನ ಫೋನ್ ಆಫ್ ಫ್ರೆಂಡಿಗೆ ಏನ್ ಪುದರ್ ಕೊರು ಯಾರು ನಿನ್ನ ಪುದರ್ ಕೊಡ್ತೆ ಆಲ್ರೆಡಿ ಕೊಡ್ತೆ ನನ್ನ ಮಂಡೆ ದಿನೋಚೆಯನ್ನ ಪ್ಲೀಸ್ ರಾಮಾಯಣ ಮಹಾಭಾರತ ಓದ್ಲ ಚೂರು ಈ ಯೋಗಿನ ಬರೀಟ್ ಕುಲ್ದು ಒಂಚೂರು ಜನರಲ್ ನಾಲೆಜ್ ಚೆಕ್ ಮಾಡ್ಲ ನಿನ್ನ ಕಾಸು ಬರ್ಕೊಂಡು ಇನ್ನು ನಿಕ್ಕ ಅರ್ಧ ಕೊಡ್ಪ ಯಾನ್ ಅರ್ಧಗಿತ್ತು ಅವನ್ನ ಈ ಒಂಜಿ ಫ್ರೆಂಡ್ ಅಯ್ಯನ್ನ ಈ ಒಂಜಿ ಫ್ರೆಂಡಾ ಈ ಎನ್ನ ಎನಿಮಿ ಆಕ್ಚುಲಿ ಅತ್ತಿ ಅಂತ ಅನ್ಪಿನಕ್ಕೇನಿ ಇಟ್ ಇಸ್ ವೆರಿ ಸೀರಿಯಸ್ ಆಫರ್ ಯಾನ್ ಕಾಂಡೆ ಅಡ ಪಾತೆನಾಗ ಯಾನ್ ಈ ತೆಕೇನಿ ಅವು ಸೆಲೆಕ್ಷನ್ ಏನ್ ಚೆಕಿಂಡೆ ಸೊ ಹೀ ಸೆಡ್ ಲೈಕ್ ಡೋಂಟ್ ವರಿ ವಿ ವಿಲ್ ಫಿಕ್ಸ್ ಇಟ್ ಅಪ್ ಯುವರ್ ಸೆಲೆಕ್ಷನ್ ಓಕೆ ಫಸ್ಟ್ 2 weeks ಇಡ್ ಆಪುಜಿ 3rd week ಗೆ ಇದನ್ನ ಸೆಲೆಕ್ಷನ್ ಹಾಕೊಂಡು ಅಂಡ್ ಇದನ್ನ ಸೆಲೆಕ್ಷನ್ ಅವು ಸ್ಕ್ರಿಪ್ಟ್ ಗೊತ್ತಾಂಡ ಅಂಡ್ ಅಕುಲ್ ಪಂಡೆ ರೆಂಕ್ ಕಿ ಐಟಿ ರೆಂಕ್ 3 ಫ್ರೆಂಡ್ಸ್ ಕೊರ್ರೆಗೊಂಡು ಫಸ್ಟ್ ಫ್ರೆಂಡ್ ಗೆ ಫಸ್ಟ್ ಕಾಲ್ ಪೋಪಿನಿ ಫಸ್ಟ್ ಫ್ರೆಂಡ್ ಯಾ ನಿನ್ನ ಕೋರಿನ್ ಸೊ ಅಂಡರ್ಸ್ಟ್ಯಾಂಡ್ ದ ಪ್ರಾಬ್ಲಮ್ ಪ್ಲೀಸ್ ಯಾಶು ಒಂಚೂರು ಓದ್ಲ ಒಂಜಿ ಜನರಲ್ ನಾಲೆಜ್ ಓದರೆ ನಿಕ್ಕದಾದ ಬಂಗ ನಿನ್ನ ಕೊರಿಯೆ ಬೊಕ್ಕ ಎನ್ನ ಮಮ್ಮಿನ ಕೊರಿಯೆ ಬೊಕ್ಕ ಎನ್ನ ಡ್ಯಾಡಿನ ಫ್ರೆಂಡ್ ನ ಒಂಜಿ ಕೊರಿಯೆ ಸಿಂಪಲ್ ಹಾ ಈ ಒಂಚೂರು ಜನರಲ್ ನಾಲೆಜ್ ಒಂಚೂರು ಗೊತ್ತಾಂಡ ಬೊಕ್ಕ ತಿಕ್ಕಿನ ಕಾಸನ್ನ ಹಾಫ್ ಆಫ್ ಮನ್ಪುಗ ನಿಕ್ಕರ್ದ ಹಿಂಕರ್ದ ಯೋಗಿಡಪ್ಪ ಒಂಚೂರು ಕಲ್ಪ್ಲ ಎಸ್ಪೆಷಲಿ ರಾಮಾಯಣ ಮಹಾಭಾರತ ಈ ಓದೊಂದಿಲ್ಲ ಆಯ್ತಾ ಸೊ ಐ ನೀಡ್ ಹೋಯ್ತಾ ಓಕೆ ಫೈನ್ ವಾಟ್ ಎವರ್ ಇಟ್ ಇಸ್ ಹಿಂಗ್ ಮಸ್ತ್ ಖುಷಿ ನೀ ಸಪೋರ್ಟ್ ಮನ್ಪ ಪಂಡ ತಾತಿಯವ್ ಆಂಡ ಸುರುಕು ನಾಯ್ದು ಕಡೆ ನೆರಿಯ ಬಿಡು ಓಕೆ ಅವು ಪೂರ ಓಕೆ ಫೈನ್ ಇತ್ತ ಐಟೊಂಜಿ ಮಲ್ಲ ಟ್ವಿಸ್ಟ್ ದಾದ ಗೊತ್ತುಂಡ ಇಜ್ಜಿ ದಾದ ಗೊತ್ತುಂಡ ಇದು ಮಲ್ಲ ಟ್ವಿಸ್ಟ್ ನಿನ್ನ ನಂಬರ್ ಕೊಡ್ತಾ ಸೊ ಯಾನಿತ್ತ ಅಲ್ಪ ನಿನ್ನ ನಂಬರ್ ಕೊರಿನ ಹತ್ರ ಈ ಇಂಕ 10,000 ಪೇಮೆಂಟ್ ಕೊಡಾಪುಡು ನೆಕ್ಸ್ಟ್ ದಾಲೇಜಿ ಆನಂದಿ ಶೋಡಿ ಕಾಫಿ ಪರೋದಿಲ್ಲ ವಿಜಯ್ ಜೀವನ್ ಒಟ್ಟು ಅವಳು ನಿಕ್ ಬಕ್ರ ಒಂದ್ಬರೆ ಮಂತೀನಿ ಮೂಲ ಯಾನ್ ಬಕ್ರ ಹೋದಿಲ್ಲ ಈ ಬಕ್ರ ಹೋದಿಲ್ಲ ಹಿಂಗ್ ಗೊತ್ತಚ್ಚಿ So Ashwini, hi, this is Vijay Jeevan here. Okay. And yeah, it was just a small prank actually. So thank you so much for taking the prank in a positive way. ನಾಯಿದ ಕಡೆ ನಿರ್ತಾಂಡು ಅದೇ ಪಾಸಿಟಿವ್ So yeah, Shwetakkana show bari edded ponundu. So shortly by next weekend or something, so we'll be releasing the video. Share mal play, subscribe mal play, like mal play panandu. Once again, thank you so much. Thank you. Kannadada ಕೋಟ್ಯಾಧಿಪತಿಗೆ ನಂಬರ್ ಕೊಟ್ಟು ಅದೇನಾ? Okay, thank you. Bye. ಜೀವನ್ ಇದು ಹಿಂಗೆ ಡೈರೆಕ್ಟೇ ಪನ್ನೋಡಿತ್ತು ಈತೇನ ನಾಚಿಕೆ ತರವಲ್ಲಿತ್ತು ಶಾ ಕೂಲ್ ಆದ ನಿಕ್ಲೆಗ್ ಪರ್ರಗೋಸ್ಕರ ಬೊಂಡ ನೀರ್ದಿತ್ತೆ ಸೊ ಕರೆಕ್ಟ್ ಈತ ಕ್ರಿಸ್ ಕ್ರಾಸ್ ಕ್ವೆಶ್ಚನ್ ಯಾಕೆ ಆ ತಿಲ್ಬುರದನ ಗೆಂಕು